ಯಾನ್. ಕೈಟ್ ತಿರ್ಗಂದು ಕಾರ್ ಇಂಚ. ಹಾಯ್ ಪಿಜಿನ್ ಬಂಡ ಆ ಪಿಜಿನ್ ಹತ್ತು ಹೌದಾದ. ಇದೊಂಜಿ ಬೇಲೆ ಇಜ್ಜಾಂಡ್ ಲಾಕ್ಡೌನ್ ಹಿಡ್ದಕ್ಕ ಈ ಬೇಲೆಲ್ಲ ನಮಕೆ ಆಗ್ತದೆ ಲೇಡೀಸಿಗೆ. ಮೀಸೆ ಸೆಟ್ ಮಲ್ಪುನ, ಶೇವ್ ಮಲ್ಪುನ, ಕುಚ್ಚಿ ದೆಪ್ಪುನ, ಪುರ ಗಡ್ಡ ದೆಪ್ಪುನ, ಮೀಸೆ ಸೆಟ್ ಮಲ್ಪುನ. ಬೊಕ್ಕ ಒಂದು ಯಜಮಾನ್ರು ನಿಕುಲು ಕಿಚನ್ ಡಾರ ಹೆಲ್ಪ್ ಮಲ್ಪುವೆರ್. ಲಕ್ಕಿ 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 ಪನ್ಪರೆ ಎಂಕ್. ಮೇರ್ ಲಕ್ಕಿ ಅತ್ತ, ಮೇರ ಮೀಸೆ ಸೆಟ್ ಮನ್ಪುನ, ಗಡ್ಡ ದೆಪ್ಪುನ, ಕುಜಲ್ ದೆತ್ತಿನ ಪುರ ಲಾಕ್ಡೌನ್ ಏರು ನಮ್ಮನೆ ಆರ್ ಲಕ್ಕಿ ಇತ್ತದಲ್ಲ. ಎಕಡೆ ಕತ್ತೇರಿ ಕಾನ ಕನನ ತೆಲ್ತ ಅಂತಾರೆ ಇತ್ತದಾನೆ ದಂಬಿಜ್ಜಿ ಉಂತುಂಡ ತೆಲಿಕೆ. ಏತ್ ಲಕ್ಕಿ ಮೇರು, ಏತ್ ಬೇಲೆ ಮೇರ್ನ. ಪೂರೆಲ್ಲ ಮಲ್ಪೊಡು, ತರೆಕ್ ಎಣ್ಣೆ ಪಾಡೊಡು, ಮೀಸೆ ಸೆಟ್ ಮನ್ಪೊಡು, ಗಡ್ಡ ದೆಪ್ಪೊಡು. ಇಂದು ಮಾತ ಪಂತಿಜೆರ್ ಮದ್ಮೆ ಆನಗ. ಮದ್ಮೆ ಆಪುನೆಡ್ ದುಂಬು ಇಂದು ಮಾತ ಕಂಡೀಷನ್ ದೀತಿಜೆರ್. ಇಂಚ ಮಾತ ಪಂಡುದ ಇಂದು ಮಾತ ಪಂತೊಡು ಸುರುಕ್ಕೆ. ಎಂಕ ಆಯ್ಜಿ. ಮೇನ್ ಮದ್ಮೆ ಅಲ್ತ ಕಡುಪುರೋಡು ಬೇತೆ ಬೇಗ ಒಂಜಿ ಮದ್ಮೆ ಅಲ್ತ ಕಡುಪುರೋಡು. ಮೇನ್ ಬೇನತ್ತು ಮೇ ಸಾರಿ ಮೇರೆನ್ ಮೇರೆನ್ ಬೇಗ ಮದ್ಮೆ ಅಲ್ತ ಕಡುಪುರೋಡು. ಒಲ್ಪ ಜ್ಞಾನ ಇತ್ತನ ಪನ್ಲೇರಾಂಡಲ. ಆನ ಪೊಣ್ಣು. ಆಣ್ ಪೊಣ್ಣು ದಾಯಕ್? ಅದು ಪೊಣ್ಣು ದಾಯಕ್? ಮಗ ಅತ್ ಆನೆ ನೆಕ್ಕ. ಪೊಣ್ಣು ಲೈಫ್ ಗೊಂಜೆ ಯಾವು ಆಣ್. ಆನೆ ನೆಕ್ಕ. ನೆಕ್ಕೆ ಇಂಜ ನೆಕ್ಕೆ ನೆಂದು ಪೂರ ಸಟ್ ಮನ್ಪೆರೆ ಹೋಗದೆ. ಏರಾಂಡ್ಲ ಇತ್ತನ ಯಾನ್ ಇತ್ತನ ಪನ್ಲೆ. ಮಾತೆ ಆನ್ ಬಾರ್ ಪ್ಯಾನ್ ಬಾರ್ ಪ್ಯಾನ್ ಬೇರೆ. They ಆಂಡಲ. They. ఒక ಅಂದು ఒక ಇರಗೆ ಅದ ಜನ ಲಾಕ್ಡೌನ್ ಹಿಡ್ದಕ್ಕೊಂದೊಂಜಿ ಬೇಲೆಲ್ಲ, ಲಾಕ್ಡೌನ್ ಹಿಡ್ದಕ್ಕೊಂದೊಂಜಿ ಬೇಲೆ ಹೆಚ್ಚಾತ ನಮಕ್ ಪೂರ. ಇಂಬೇರ್ನ ಮಾತ್ರ ಅದು ಕೂಡ ಆಯನಲ್ಲ ಕೂಡ ಜೋಕಲ್ನ ಅಪಗ ಎಂಗಲ ದಿಯನಕ್ಲು ಇತ್ತೀರ ಅಕಲ್ನಲ್ಲ ಪೂರ ಎಂಕ್ಲೆಗ್ വേಂಡ್. ನಿಕಲ್ನ ಮಂಡೆ ಗೀಸುನಲ್ಲ, ಮೀಸೆ ಗೀಸುನಲ್ಲ, ಗಡ್ಡ ಗೀಸುನಲ್ಲ. ಗಡ್ಡ ಸರಿ ಉಂತ್ಲೀರ್ ಜಪ್ಪುವರ ತಾನೆ. ಯಾನ್ ಇಂಚ ಇಂಚ ಮಲ್ತೊಂದು ಲೀರ್ ಮಲ್ಪೊಡು. ಇತ್ತೆರೆ ಪೂರ ಸರಿ ಆತನ ತಿತ್ತೆ ಸೆಲೂನು ಬಾರ ತಾನೆ. ಮೇರ್ ಮಲ್ಲ ಕುರ್ರೆ ಧರ್ಮೋಗು ಮನ್ಪವನು ಗೊಡೆದಿಡ. ಎಂಕ್ ಕೊರ್ಲೆ ಎಲ್ಪ ರೂಪಾಯಿ ಸೆಲೂನ್ ನಾಣ ಕೊರ್ಪು ಜಾರ. ಎಲ್ಪ ರೂಪಾಯಿ ಕೊರ್ಲೆ ಎಂಕ್ ಎಲ್ಪ ರೂಪಾಯಿ they. ಯಾನು ಮದ್ರಿಂಗಿ ತೋಜ್ಜ, ಯಾನು ಮದ್ರಿಂಗಿ ದೀತೆ, ಮದ್ರಿಂಗಿ ಮದಿಮೆಜ್ಜಿ ಮದ್ರಿಂಗಿ ದೀತೆ. ದಾದ ನೀನು ಈ ಮದ್ರಿಂಗಿ ದೀಕ ಅಂದಾಂಡೆ. ನಂಜಿ ಸ್ಟೂಡೆಂಟ್ ಬಾರಿ ಶೋಕು ಡಿಸೈನ್ ಮನ್ಪುವಲ್, ಅಂಚ ದೀಕ ಪಂದಾಂಡ್. ನಿಕ್ಲೆ ಮಾತ ಸೊಲ್ಮೆಲು ಪಂತುಜಿ. ಸೊಲ್ಮೆಲು ಮಾತ ಬಂದುಲೆ. ಇನಿತ ವ್ಲಾಗ್ ಶುರು ಮಂತಂದುಲ್ಲೆ ಯಜಮಾನ್ರೆನ ಮೀಸೆರ್ದು. ಅದೇ ಜೆಪ್ಪೊರ್ಡೆ ಉಲಾಯ್ಕೊಂಡು ಜೆಪ್ಪಡದು ಬರ್ಪೆ ಪೊಕ್ಕಡೆ ಮೂಲ್ ಜೆಪ್ಪೊಡ್ಚಿ ನೆಂಚಿನ ಕೈಟು ಪುರ ಆರೋಡೇಗೆ ಜೆಪ್ಪೇರಿ ಆನ್ ಮೂಲು ಒಕ್ಕೊಂದುಲ್ಲೆ. ನಾನು ಸೆಲೂನ್ ನಂಜೇನು. ಎಂಜ? ಜೆಪ್ಪುಂಡೆ ಕೂಡ. ಸೆಲೂನ್ ಜೆಪ್ಪುನ? ಇರು ಸೆಲೂನ್ ಹೋಗುನ ಅಥವಾ ಮಸಾಜ್ ತಡೆ ಹೋಗುನ? ನಾನು ఒక ಲಕ್ಕವೆ. ಲಕ್ಕಾವೆ ಏರ್ ಬಯ್ಯೆ. ದಾದಿ ಬಂಗಾರು ಪಿಚ್ಚ ತೂಪುರೆ ಬಾಲೆನ್ ಮೀಪದು ಲೋಬನ ಪಾರ್ದು ಪುಗೆ ಬತ್ತದು ಪೌಡರ್ ಪೂರ ಪಾರ್ದು ಚಾಮಿ ಜಜ ಮನ್ಪದು ಟಿವಿ ತಯ್ಯಾರಗುಂಡು ಟಿವಿ ತಯ್ಯಾರಗುಲ್ಲಾದಿನಿ. ಓ ಪಿಕ್ಚರ್ ತಗೊಂದಿಲ್ಲ ಬಂಗಾರ ತಾಮೆಂಜೆ. ಮೋತು ಬಾಟ್ಲು. ಮೋಟು ಬದ್ಲು ತೂವೋಡಾಗಿನ ಮನೆ ಪೂಜಲ ಇರಲ್ಲ. ಈ ಇರ್ನ ಇರ್ನ ಮಾಮ ಇರನ್ ಮೋಟು ಬತ್ತ ತೂಪಾವನೆ ಇಂದೆ ಇರ್ನ ಮಾಮೆ ಅನ್ನೇನ. ಮೋತು ಬಾಟ್ಲು ದೀಲ ಮೋತು ಬಾಟ್ಲು. ಬಾಚಿ ಬೋದೆ ಬಾಚಿ ಬೋದೆ. ಅದು ಗೊಂಗೆ. ಗೊಂಗೆತ್ತು ಮಂಗೆ. ಬಾಚಿ ಬೋದೆ ಬಾಚಿ ಬೋದೆ ಮಗ ಬಾಚಿ ಬೋದೆ. ಆ ಆ ಎರಡು ಏಸ ಕಂಡಾದಿಸಿ. ಎಲ್ಲಿ ಉಪ್ಪುನಾಗ ಆರು ಪಾಡೊಂದಿತ್ತಾರೆ ಆಯ್ಗ ಅಂಚೆ ನಾಯಕಿತ್ತ ಪಗೆದೆತ್ತ ಇತ್ತ ಆಯರೇ ಪಾಡೊಂದಿಲ್ಲ ಮೀಪಾಯಿಲ್ಲ ಅನ್ನೇನೆ ಇರೇನು ಕಾರಡು ಬಾರದು ಮೀಪಾಯರೇ ಅಣ್ಣನ ಕಾರಡಿ ಪತ್ತಿಯಾರೆ ಬಂಗಾರು ಅಯ್ಯೋ ದೇವ ಆ ಎಡ್ಡೆ ಎಡ್ಡೆ ದುಂಬುದಿಲ್ಲ ಇನಿ ಆರವೆನ್ ಗಡಿಯಾರನ್ 10 ನಿಮಿಷ ಪಿರದಿತ್ತೆ ರೆಂಕ್ಲೆಗ್ ಇನಿ ಕಾಂಡೆ ಬಸ್ ತಿಕ್ಕಿದಿಜ್ಜಿ ಎಂಗುಲ್ ರಿಕ್ಷಾ ಮಲ್ತಂದು ಬಸ್ ಇಟ್ಟು ಬೂರ್ದು ಹಾಕೊಂಡು ಹೋತ ಹಾ ಇತ್ತೆ ದಿಯೇರೆ ಎಂಚ 10 ನಿಮಿಷ ಪಿರ ಇತ್ತನತ ಹಾ ಬೊಕ ಇಟ್ಟೆ ಮುಳ್ಳು ತಿರ್ಗಾಯಿರು ಗಡಿಯಾರದ ಅತ್ತ ಕಾರುಡೋರ ಮಂತ ದಶಪಾಲೆಗೆ ಅದಿರ್ ಕಾರುಡು ಮಂತ ದೊಡ ಸೋಕ್ ತೋಜಿದು ಕಾಮಿಡಿ ಆತು ಕಾರುಡು ಯಾನ್ ಎಕ್ಸೈಸ್ ಮನ್ಪು ಎನ್ನ ಕಾರ್ ಬರ್ಪುಂಡಡೆ ಒಟ್ಟ ಇನಿ ಸಾಟರ್ಡೆ ಆಯ್ತು ಅಂತ ಖರ್ಚು ಗಟ್ರೆ ಪುರ್ಸೋ ತಿಕ್ಕಂಡು ಅಂತ ಟೈಮ್ ತಿಕ್ಕಂಡು ಏಲರಕ್ಕೆ ಶುರು ಮಲ್ತಂದಿಲ್ಲ ಅಟಿಲ್ ಮಲ್ತಾರೆ ಇನಿ ನಮ್ಮ ಕುಡುತ್ತ ಸಾರು ಮನ್ಪುಗ ಒಂದು ಎಂಕ್ ಬೊದಲರ ಪಾಠ ನೆನಪಿಜ್ಜಿ ಕುಡುತ್ತ ಸಾರು ಮನ್ಪುನ ಕುಡು ಒಂಜಿ 5 ಗಂಟೆ ಬೊದಲರ ಪಾಠ ಸಾರು ಮನ್ಪುಲೆ ಸೂಪರ್ ಆಪುಂಡು ಎಂಕ್ ಬೊದಲರ ಪಾಠ ನೆನಪಿಜ್ಜಿ ಬೊದಲರ ಪಾಡ್ಜಿಂದ ಕುಡು ಆತು ಹಿಂಗ ಆಪುಜಿ ಬೊದ ಮಸ್ತ್ ವಿಸಿಲ್ಲ ಬತ್ಪೋಡ ಆಪುಂಡು ಬೊದಲರ ಪಾಡ್ನ 5 ವಿಸಿಲ್ ಯಾವ ಕುಡ್ತ ಸಾರು ಕುಡುನ್ ದೆಕ್ಕೊಂದೆ ಬೊಕ ದಾದ ಪಂಡ ಕುಡು ನೇಪಾಲ ಕಂತಿ ಕೊಡ್ಲಿ ಅಂಗಡಿ ಹಿಡ್ದು ಕಂತಿನ ಕಷ್ಟ ಮನ್ಪೆರೆ ಸಾರು ಮನ್ಪೆರೆ ಆಪುಜಿ ಐಟ್ ಸುಮಾರು ಕಲ್ಲು ಅವು ಇದು ಪೂರ ಸಂಕ ವಸನ ಇಪ್ಪುಂಡು ಅದೇನು ಪೂರ ಪೆಜ್ಜೋಡ ಹಾಪುಂಡು ಅವು ಪೆಜ್ಜೆನೆ ಸುಮಾರು ಕೊಡ್ತಾ ಹಾಪುಂಡು ನಾನೊಂದು ಕಂತಿನ ಅಪ್ಪಗನೆ ಪೆಜ್ಜಿ ದೀಪೆ ಅಂಚೆ ಬೋಡ ನಗರ ಅಪ್ಪದೆತ್ತು ಸಾರು ಮನ್ಪೆರೆ ಹಾಪುಂಡು ಕುಡುತ್ತ ಸಾರು ಮನ್ಪುಗ ಮುರಣಿ ಸುಮಾರು ಜನ ಕುಡುತ್ತ ಚಟ್ನಿ ಪನ್ನೆ ಕೆಲವರು ಕೇಳಿ ಕುಡುತ್ತ ಚಟ್ನಿ ಎಂಚ ಅಂದ್ ನಾನೊರ ತೋಚ್ಪಾವೆ ಸೈಡ್ ಡಿಶ್ ಅದು ಮನ್ಪುನಾಗ ಮೇನ್ ಡಿಶ್ ಅದು ಪಾಡುಜಿ ಸೈಡ್ ಡಿಶ್ ಅದು ದಾದ ರೆಸಿಪಿ ಇಜ್ಜಿನ ಯೂಸ್ ಇಜ್ಜಿನ ಎಂಕ್ ಮನಸ್ಸು ಬ್ಲಾಗ್ ಮಾಡ್ತಾರೆ ಒಂಜ ಓಡೆಲ್ಲ ಪೋಪುನ ತಿರ್ಗುನ ಪುರ ಅಂಡ ಅವಡು ಇಜ್ಜಿನ ದಾದಾಂಡಲ ಒಂಜ ಅಟಿಲಿ ಇಪ್ಪುಡು ಅಪ್ಪ ಒಂಜಿ ಖುಷಿ ಆಪುನಿ ಬ್ಲಾಗ್ ಮಾಡ್ತಾರೆ ಕುಡುನು ದೆಕ್ಕದೆ ನಿಕುಲು ಮೊದಲ ಓಕೆ ತುಲಿ ಬೊಕ್ಕೊಂಜಿ ದಾದ ಪಂಡ ಕುಡುನು ಪೊತ್ತುದ ಸಾರು ಮನ್ಪೆರು ಅಂಡ ಕೆಲವು ಕಡೆಟು ಪುರ ಪೊದುಪುಲಕ ಇಜ್ಜಿ ಎನ್ನ ಎನ್ನ ಇಲ್ಲ ತಲ್ಪ ಪುರ ಪೊದುಪುಲಕ ಇಜ್ಜಿ ಮಾರಿ ಪೂಜೆ ಆಪುನವ್ಲು ಮಾರಿನ ಕಟ್ಟೆ ಇತ್ತಿನವ್ಲು ಪುರ ಆ ಏರಿಯಾಡ್ ಕುಡು ಪೊದು ಪೂಜೆ ಅಂಚ ಎಂಕ್ಲೆಗಿತ್ತೆ ಮೂಲು ಮಾರಿ ಪೂಜೆ ದಿನ ಬೊಕ ಪೊಳಲಿದಂದುಲ ಒಂದು ಅಂಚ ಕುಡು ಯಾನ್ ಇಜ್ಜಿಂಡಲ ಕುಡು ಪೊದು ಪೂಜೆ ಇಂಕ್ ಕುಡು ಪೊದುಪೆ ಪೊತ್ತಿನ ಸಾರು ಎಡ್ಡೆ ಆಪುಂಡು ಆಂಡ ಇಂಕ್ ದಾದನ ಕುಡು ಪೊದುಪೆರ ಸಮಾಧಾನ ಇಜ್ಜಿ ಕುಡು ಪೊತ್ತುಲ್ಲ ಸಾರು ಸೋಕ ಆಪುಂಡು ಕುಕ್ಕರ್ಡ್ ಪಾಡ್ದೆ ಇಂಚ ಬೇಯ್ಪೋನಾಂಡ ಸುಮಾರು ಪೊತ್ತು ಬೋಡು ಕುಡು ಈಗ ಕುಕ್ಕರ್ಡೆ ವಿಸಿಲ್ ಬರ್ಪಾವು ಇಂದೆಕ್ ನೀರೊಂತೆ ಮಸ್ತ್ ದೀವೋಡು ಇಂದೆಕ್ ಕುಡುತ್ತ ಸಾರು ಮನ್ಪೆರೆ ಆಮೇಲೆ ಮುಟ್ಕುನೆರ್ದಲ ಹೆಚ್ಚ ನೀರು ದೀತೆ ನೆನಿತ್ತೆ ವಿಸಿಲ್ ಬರ್ಪೋಡು ಬೊದುಲ್ಲಾಂಡ ಐನಿ ಆವು ಇಂದೆನೊಂಜಿ ಏಳು ಬರ್ಪಾವಡ ಆಪುಂಡು ಇತ್ತೆ ಮೂಲು ಕುಡು ಬೇಯ್ಪಾದ ಆಯ್ತ ನೀರು ಬೇತೆ ಕುಡು ಬೇತೆ ದೀತೆ ಅಂಚನೆ ದೀತೆ ಚೌಲಿಲ ಆತುಂಡು ಚೂರು ಬೆಚ್ಚುಂಡು ಚೌಲಿ ಆವಡು ಫುಲ್ ಐಕಿತ್ತೆ ಒಗ್ಗರಣೆಗೆ ಮೂಲು ಐನಾಜೆಸಲ್ ಬೆಳ್ಳುಳ್ಳಿ ಮುಂಚಿ ಬೊಕ್ಕ ಬೇಸೊಪ್ಪು ಬೊಕ್ಕ ಚೂರು ಸಾಸೆಮಿ ಬೋಡು ಬೊಕ್ಕ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಒಂಜಿ ಸ್ಪೂನು ರೆಡ್ ಚಿಲ್ಲಿ ಪೌಡ್ ಕೆಂಪು ಮುಂಚಿದ ಪೊಡಿ ಒಂಜಿ ಅರ್ಧ ಸ್ಪೂನ್ ಮಂಜಾಲು ಬೊಕ್ಕ ಒಂಜಿ ಚೂರು ಒಂಜಿ ಒಂಜಿ ಇತ್ತು ನಿಕಲ್ನ ಕೈಟಿ ಇತ್ತು ಒಂಜಿ ಚೂರು ಪುಳಿ ಪುಳಿ ನಿತ್ತೆ ಬೊದಲರ ಪಾಡು ಪುಳಿನ ಬೊದಲರ ಪಾಡ್ದಿ ಓಡು ಬೊಕ್ಕ ಚೂರು ಬೆಲ್ಲ ಬೆಲ್ಲ ಇತ್ತು ಐತಂದೇನು ಗ್ರೈಂಡ್ ಮಾಡ್ತಾರೆ ಮಿಕ್ಸಿ ಬಾರ್ದು. ಬೊದುಲರ ಪಾಡ್ಲ ಬೊಕ್ಕ ಸೋಕು ಬೇಯ್ತದ ಕೂಡ ಉಂಡು. ಚೂರು ನೀರು ಮೈತದ ಗ್ರೈಂಡ್ ಮಾಡ್ಬೋದು. ಇತ್ತೆ ಕುಡುನು ಗ್ರೈಂಡ್ ಮಂತೆ ಬೋಡಂಡ ಸಣ್ಣ ಲಮನ್ ಪೋಲಿ ಅನಂತ ತರಿ ಮಂತದೆ ಸಣ್ಣ ಲಮನ್ ಪೋಲಿ ನಿಕುಲು ಬೊದುಲರ ಪಾಡ್ನ ಮಸ್ತ್ ಸಣ್ಣ ಆಪುಂಡವು ರಪಕ್ಕ ಒಂಜಿ ತಿರ್ಗಾನಗನೆ ಸಣ್ಣ ಆಪುಂಡು. ಇತ್ತೆ ಇಂದೇನು ಕೊದಿಪೆರೆ ದೀಕ ಇತ್ತೆ ಈ ಗ್ರೈಂಡ್ ಮಲ್ತಿನ ಕುಡುನು ಇತ್ತೆ ಮೂಲು ಬೊದುಲರ ದೀತಿನ ಪುಳಿತ ನೀರೆಲ್ಲ ಪಾಡೋಂಗ ಬೊಕ್ಕ ಮುಂಚಿದ ಪೊಡಿ ಮಂಜಲ್ದ ಪೊಡಿ ಒಂಜಿ 4 ಬೇಸೊಪ್ಪು ಪೂರತ್ತು 4 ಬೇಸೊಪ್ಪು ಬೋಡಾಂಡ ಟೊಮೆಟೊಲ ಪಾಡೊಲಿ ಆಂಡ ಟೊಮೆಟೊ ಇತ್ತೆ ಪಾಡ್ನ ಬೇಯ್ಪುಜಿ ಪುಳಿತ ನೀರೇ ಯಾವುಂಡು. ಕೆಲವೆರು ಕುಡುತ ಸಾರು ಟೊಮೆಟೊ ಪಾಡುವೆರು ಕುಡುತ ಸಾರು ಪಂಡಿ ಬೊಕ ಐಕ್ ದಾಲ ಪಾಡೊಡ್ಚಿ ಖಾಲಿ ಕುಡುವೆ. ಇತ್ತಂದು ಎಡ್ಡೆ ಕೊದಿ ಬರೋಡು. ಇತ್ತೆ ಮೂಲು ಬೊದುಲರ ದೀತಿನ ಪುಳಿತ ನೀರೆಲ್ಲ ಪಾಡೋಂಗ ಬೊಕ್ಕ ಮುಂಚಿದ ಪೊಡಿ ಮಂಜಲ್ದ ಪೊಡಿ ಒಂಜಿ 4 ಬೇಸೊಪ್ಪು ಪೂರತ್ತು 4 ಬೇಸೊಪ್ಪು ಬೋಡಾಂಡ ಟೊಮೆಟೊಲ ಪಾಡೊಲಿ ಆಂಡ ಟೊಮೆಟೊ ಇತ್ತೆ ಪಾಡ್ನ ಬೇಯ್ಪುಜಿ ಪುಳಿತ ನೀರೇ ಯಾವುಂಡು. ಕೆಲವೆರು ಕುಡುತ ಸಾರು ಟೊಮೆಟೊ ಪಾಡುವೆರು ಕುಡುತ ಸಾರು ಪಂಡಿ ಬೊಕ ಐಕ್ ದಾಲ ಪಾಡೊಡ್ಚಿ ಖಾಲಿ ಕುಡುವೆ. ಇತ್ತಂದು ಎಡ್ಡೆ ಕೊದಿ ಬರೋಡು. ಇತ್ತೆಂದು ಕೊದಿ ಬರೊಂದುಂಡು ನೆಕ್ಕಿತ್ತೆ ರುಚಿಕ್ ಬೋಡಾಯಿನಾತ್ ಉಪ್ಪು ಬೊಕ ಚೂರು ಬೆಲ್ಲನ್ನ ಸೇರವಂಗ ಅಂಚೆನೆ ಚೂರು ಕೊತ್ತಂಬರಿ ಸೊಪ್ಪು ಬೊಕ ಕೊತ್ತಂಬರಿ ಸೊಪ್ಪು ಒಗ್ಗರಣೆ ಪಾಡಿ ಬೊಕ ಲಾಸ್ಟ್ ಪಾಡ್ಗ. ಇತ್ತಂದು ಕೊದಿ ತೊಂದಿಪ್ಪುನಾಗ ಇಂದೆ ಕೊಂಚ ಒಗ್ಗರಣೆ ರೆಡಿ ಮಲ್ಪು ಇನ್ನು ನಾಮೇತ ಗ್ಯಾಸ್ ಹಿಡ್ದೀದು. ತಾರೆದೆಣ್ಣೆದ ಒಗ್ಗರಣೆ ಸೂಪರ್ ಹಾಕೊಂಡು ತಾರೆದೆಣ್ಣೆದ ಒಗ್ಗರಣೆ ಪಾಡು ಕುಡುತ್ತ ಸಾರು. ಇದಕ್ಕೆ ಸಾಸಿವೆ ದಾಸಿಮಿ ಪಟಪಟ ಚಟಪಟ ಕೂಡನಾಗ ಬುದುದೀತಿನ ಐನಾ ಜೇಸಲು ಬೆಳ್ಳುಳ್ಳಿನ ಪಾಡ್ಲೆ ಪಾಡೋಡು ಪಾಡ್ಲೆ ಪಾಡೋಡು ಐತ ಬೆರಿಕು ಈ ಮುಂಗೆ ಮುಂಚಿನ ಪಾಡೋಡು ಐತ ಬೆರಿಕು ಬೇಸೊಪ್ಪು ಒಗ್ಗರಣೆ ಪಾಡಿ ಕೂಡಲೇ ಈ ಕೊತ್ತಂಬರಿ ಸೊಪ್ಪನ್ನ ಪಾರ್ದು ಬಾಯಿ ಮುಚ್ಚೋಡು. ಇಜಿನ ಸ್ಮೆಲ್ ಪೂರ ಪೋಪುಂಡು. ಒಗ್ಗರಣೆ ಪಾಡಿ ಕೂಡಲೇ ಮುಚ್ಚೋಡು. ಓಕೆ ಕುಡುತ್ತ ಸಾರು ರೆಡಿ ಆಂಡ್. ಕುಡುತ್ತ ಸಾರು ಮಲ್ತಂಡ ದಾಲ ಬೋಡುಂದಿಜ್ಜಿ ಖಾಲಿ ಕುಡುತ್ತ ಸಾರು ಒನಸ್ ಒನಸೆಂಚ ಮಲ್ಪೊಡು ಬಂಡ. ಕುಡುತ ಸಾರು ದಾಲ ಬೋಡುಂದಿಜ್ಜಿ ಆನು ದಾಲ ಮಲ್ತಿಜ್ಜಿ ಅಪ್ಪಳ ಗಿಪ್ಪಳ ದಾಲ ಮಲ್ತಿಜ್ಜಿ. ಆಯುಷ್ ಕಡೆ ಪೊಟೊಟೊ ಫ್ರೈ ಮಲ್ಪಲೆ ಪನೊಂದಿತ್ತೆ ಮಲ್ಪ ಬಂಡೆ ಬೊಕ ಸಾರದ ಕಮ್ಮೆಣ ಬನ್ನ ದಾಲ ಬೊಡ್ಚಿಂದು ಬಂಡೆ ಆಯ್ಲ ಎಂಚ ನೋಡು ಬಂಡೆ ಇಂಚ ಮಸ್ತ್ ಸಾರು ಮೈಪೊಡು ಇಂಚ ಸಾರು ಜಪ್ಪೊಡು ಇಂಚ ಇಂಚ ಸಾರು ಜಪ್ಪೊಡು ಮಾತ ಪನ್ಪರ್ನಿ ಈರ್ ಎಕ್ಸ್ಪ್ಲೇನ್ ಮಲ್ಪುನಾಗ ಈರ್ ತಿನ್ನದುನಾಗ ತಿನ್ನಂದಿನಕುಲು ತಿನ್ನುವೆರು ಬೊಕ ಈರ್ ಎಕ್ಸ್ಪ್ಲೇನ್ ಮಲ್ಪುನ ತೂಯರ್ನೆ ಖುಷಿ ಆಪುಂಡು ಪಂದ್ ಖುಷಿ ಆಪುಂಡು ಎಂಕ್ ಬಾಯಿ ನೀರು ಬರೋದುಂಡು ಪರಿಮಳಗ್. ಕುಡು ಅಗ್ಗೆರ ಪುರ ಬಂಗ ಉದಾಸೀನ ಕುಡು ಅಂತೆ ಒಂಥರ ಗಟ್ಟಿಲಕ್ಕ ಕುಡು ಗಟ್ಟಿ ಅಗ್ಗೆರ್ಲ ಗಟ್ಟಿ ಅಂಚನೆ ಕುಡು ಜಿವಾಗ್ಲ ಗಟ್ಟಿ. ಎರುಕು ಎರುಕತೆ ಕಂಡದಪ್ಪು ಆ ಎರುಕು ಪುರ ಕಂಡದಪ್ಪುನ ಎರುಕು ಪುರ ಕುಡುವೆ ಬೇಯ್ಪದು ಕೊರ್ಪುನ ಎಂಕುಲು ಎಲ್ಲಿ ಉಪ್ಪುನಾಗ ಅಂಚನೆ ಎರುಕು ಕುಡು ಬೇಯ್ಪಂಡ ಆಯ್ತಾ ನೀರು ದಪ್ಪ ನೀರುನು ಇಲ್ಲ ಸಾರು ಒಗರ್ನ ಕೊರ್ದು ಎಂಕ್ಲೆ ಸಾರು ಎರು ಕುಡು ಎರುಕು ಆಯ್ತಾ ನೀರು ಎಂಕ್ಲೆ ಸಾರು ದಪ್ಪ ದಪ್ಪ ಅವು ಮಸ್ತ್ ಮಸ್ತ್ ಕುಡು ಬೇಯ್ಪನ ಆಯ್ತಾ ದಪ್ಪ ದಪ್ಪ ನೀರು ಅವು ಪುಲ್ ಕುಡು ಐಕ್ ನೀರು ಎಂಕ್ಲೆಗ್ ಒಗ್ಗರಣೆ ಬಾರ್ದು ಅವು ಪುಲ್ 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 ಪುಪ್ಪುಂಡು ಬಾರಿ ಸೋಕಾವಣಿತ್ತು ಇತ್ತೆದ ಕುಡುತ್ತ ಆತೊಂಜಿಂದ ಅರ್ಪು ಜಾಂಡಲ ಮಸ್ತ್ ಪಾಡ್ಲಿಂಚ ಸೋಕಾಪುಂಡು ಅಂಚ ಪುಲ್ ಪುಲ್ ಪಾಪುಂಡು ಕುಡು ಅಂಚ ನೀರೈಕ್ ಕುಡು ನಿಕ್ಲೇಗ ಅವು ಈರಂಚ ಯಾನಿಂಚ ಭಾರಿ ಪುಲ್ ಪಾಪು ಭಾರಿ ಸೋಕಾಪುಂಡು. ಒಂದು ಚೀಪೆ ಒಂಚೂರು ಬೆಲ್ಲದ ಸ್ವೀಟ್ ಸ್ವೀಟ್ ಚೂರು ಲೈಟ್ ಖಾರ ಅಂಚನೆ ಪುಳಿತ ಚೂರು ಪುಲಿ ಬೊಕ ಕುಡುತ್ತ ಪರಿಮಳ ಕುಡು ಕುಡಿಯ ಪಾಲ ತಿನ್ನೋಟಿಗೆ ಜೀವ ಗಟ್ಟಿಗೆ ಎಂಕಲೊಂಜಿ ಗುರ್ತದ ಅಕ್ಲು ಉಲ್ಲೆರ್ ಅಕುಲು ಏಪ ತೂಂಡಲ ಕುಡು ಏಪ ಕಜಿಪು ಕೆಂಡಲ ಕುಡು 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 ಚೂರ್ನಾಂಡೆ ಕುಡು ಸಾರು ಕುಡು ಚಟ್ನಿ ಕುಡು ತಿಂಗೊಲ್ಗೊಂಜಿ ಕಮ್ಮಿಡ್ಲೊಂಜಿ 2-3 ಕೆಜಿ ಕುಡು ತಿನ್ಪೆರ ಒಂಜಿ ಲೆಕ್ಕ ಅವು ಎಡ್ಡೆ ಜೀವಗ್ ಗಟ್ಟಿ ಅಕುಲು ಎಂಚ ಉಲ್ಲೆರ್ ಏಜಾಂಡಲ ಗಟ್ಟಿ ಸ್ಟ್ರಾಂಗ್ ಉಲ್ಲೆರ್ ತುಯ್ಯೇರ್ನೆ ಏಜ್ ಆಯ್ಲಕ್ಕನೆ ಇಜ್ಜೆರ್ ಆತ್ ಗಟ್ಟಿ ಉಲ್ಲೆರ್ ಅಂಚ ಕುಡು ತಿನ್ನೋಡು ಮಾತೆರ್ಲ ಬೊಕ ದುಂಬು ಪೂರ ಪೆದ್ಮೆ ದಿನಕ್ಲೆ ಕುಡು ಕುಡು ಜಾಸ್ತಿ ಕೊರೊಂತೆರ್ ಪಂಡ ಬೆರಿ ಬೆರಿ ಪೂರ ಬಚ್ಚುನೆಗ್ ಬೆರಿ ಗಟ್ಟಿ ಗೆಡ್ಡೆ. ಬಾಗಮತಿಯಾ ಬಾಗಮತಿಯಾ ಇರ ಹೋಯ್ಕು ಪೆದ್ದುನಾಗ ಏತು ಪೆದ್ದುದ ನೀನು ಐನ ಹೋಯ್ತಾ ಪುಚ್ಚದ ಗಿನ್ಯ ಪಾಂಬುಲ್ದನ ಪಾಂಬುಲ್ದ ಕಿನ್ಯ ಅಂಚ ಇಂಚ ನೋಡು ಅವು ಬಿಡ್ಲೆ ಸಾರೆಂಚ ಆತನ ಪನ್ಲೆ ಆರು ಉಪ್ಪ ಉಪ್ಪು ಯಾವ ಲೈಟೇ ಮಾಡೋದು ಉಪ್ಪು ಕಡಕ್ ಪಾಡದಲ್ಲಿ ಆರು ಸಾರು ಪರ್ದು ಪರ್ದು ಅರೆ ಸಾರು ಪರ್ಪುನು ಪಂಡ ಇಷ್ಟ ಸೂಪ್ ಲಕ್ಕ ಪರ್ದು ಪರ್ದು ನೊಂದುಲ್ಲೇರು ಸೂಪರ್ ಆತನು ವರ ಇಂಚ ಸಾರು ಮನ್ಪ್ಲೆ ನಿಕುಲ್ನ ಸಾರು ಇಂಚೆನೆ ಮಲ್ಪುನಾಣ ಕಮೆಂಟ್ ಮಲ್ಪ್ಲೆ ನಿಕುಲ್ ಇಂಚ ಮಲ್ಪುನತ್ತನಾಣ ವರ ಇಂಚ ಮಂತು ತೂದು ಬೊಕ್ಕ ಪನ್ಲೆ ಓಕೆ ಯಾನ್ ಮನಸ್ಸಾದ ನಿಕ್ಲೆಡ ಪಾತೆರ್ರೆ ಬರ್ಪೆ ಕದಿರದ ಕಾಂಚನ ನಿಕಲ ನಿಕಲಂದು ನಿಕಲ ಮಂಡೆ ಕದಿರದ ಕಾಂಚನ ಮಕ್ಳಿಗೊಂದು ಹ್ಯಾಂಡ್ ಬನ್ನ ಕಾರುಡು ಪಿಜಿನ್ ಬೈದ ಪಿಜಿನ್ ಬಂಡ ಆ ಪಿಜಿನ್ ಹತ್ತು ಹೌದಾದ ಪನ್ಪೇರ್ ನಮ್ಮ ಕುಲ್ದು ಕುಲ್ದು ಲಕ್ಕ್ಯಾರ ಪೂಜೆ ಅವು ಒನಸು ಮಲ್ ತಾಯಿನೇ ಅನು ಬಾಜನಲ ದೇಕುದಿಜಿ ಕಿಚನ್ ಕ್ಲೀನ್ಲ ಮಂತುಜಿ ಸುಮಾರು ಜನತ ಬಡ್ಡೆ ಬೊಕ್ಕ ಲವ್ಲಿ ಲವ್ಲಿ ಕಮೆಂಟ್ಸ್ ಇತ್ತುಂಡು ಅವಿನ್ ಪೂರ ಬರೆದಿಯೆ ಅವಿನ್ ಪೂರ ಬರೆದಿಯೆ ಪಂತ ಪಂದು ಮಸ್ತ್ ಲವ್ಲಿ ಲವ್ಲಿ ಕಮೆಂಟ್ಸ್ ಉಂಡು ನಾಲ್ ವ್ಲಾಗ್ದ ಅವು ಲವ್ಲಿ ಕಮೆಂಟ್ಸ್ ಮಾತ್ರ ಬರೆದಿತ್ತೆ ಪಂಡ ಕೆಲವು ಅಂಚಿನ ಕಮೆಂಟ್ಸ್ ಎಂಚಿನ ಪಂಡ ಫಸ್ಟ್ ಅಶೀಬಾ ಅಶ್ ಪನ್ಪುನಾರು ವ್ಲಾಗ್ ನೋಡೋ ಅಭ್ಯಾಸನೇ ಇರಲಿಲ್ಲ ಆದರೆ ನಿಮ್ಮ ವ್ಲಾಗಿಗೆ ಫಿದಾ ಆಗಿದ್ದೇನೆ ನಿಂಗೆ ಸತ್ಯ ಆ ಕಮೆಂಟ್ ಅಂತದ್ದು ಏತ್ ಖುಷಿ ಆಯ್ತು ನಂದು ಜ್ಯಾನ್ ಆಯ್ತಾ ಸ್ಕ್ರೀನ್ ಶಾಟ್ ದೈತೆ ವಾಟ್ಸಪ್ ಸ್ಟೇಟಸ್ ಬಾರ್ದಿತ್ತೆ ಆತು ಖುಷಿ ಆಯ್ತು ನಿನ್ನ ವ್ಲಾಗ್ ಫಿದಾ ಬಂದಾಗ ಬೊಕ ಆಯ್ತು ಬೊಕ ಆರ್ ಫಸ್ಟ್ ಸಬ್ ಹೊಸ ಸಬ್ಸ್ಕ್ರೈಬರ್ ತೋಜೋಡು ಡೈಲಿ ಕಮೆಂಟ್ ಪಾಡ್ಯಾರ್ thank you so much Ashiba ಈರನ್ನ ವ್ಲಾಗ್ಗೆ ಫಿದಾ ಆತಾರೆ ಯಾನಿರ್ನ ಕಮೆಂಟ್ಗೆ ಫಿದಾ ಆತೆ thank you so much lots of love ಯಾನ್ ಬುಲ್ ಕಮೆಂಟ್ ಓದುದಿಲ್ಲ ಆ ಯಾನಿ ರೆಡಿ ಆತನ ಪನೊಂದುಲ್ಲೆ ಪೋ ಏನಂದು ಕನ ಸ್ಟ್ಯಾಂಡ್ ಪೋ ಆ ಓದುವೆ ಒಂದು ನಿಮಿಷ ಹೆಂಗೆ ಕೈ ಬಚ್ಚೊಂದುಂಡು ಮುಲ್ ಬೊಕ್ಕ ಶಶಿಕಲಾ ಕಂಚನ್ ಪನ್ಪುನಾರ್ ಕಾಮಿಡಿ ಆಪುಂಡು ಇರ್ನ ವ್ಲಾಗ್ ತೂಯರೆ ಮಸ್ತ್ ಖುಷಿ ಆಪುಂಡು ಯಾನ್ ಜಾಬುಗು ಪೋದು ಬತ್ತುದು ಇರ್ನ ವ್ಲಾಗ್ ತೂವೊಂದೇ ಬೇಲೆ ಸುರು ಮಲ್ಪುನು ಪಂತೆರ್ ವ್ಲಾಗ್ ತೂವೊಂದೇ ಬೇಲೆ ಮಲ್ಪುನು thank you so much Shashikala ಅಂಚನೆ ಕವಿತಾ ಕವಿ ಪನ್ಪುನಾರ್ ಎನ್ನ ಮೆಗ್ಯಗ್ಲ ಮೆಗ್ದಿಗ್ಲ ಶ್ವೇತಾಗ್ ಬೊಕ ನಿಶಾಂತ್ಗ್ ಹಾಯ್ ಪನ್ಲೆಕ್ಕ ಅಂದ್ ಪಂತೆರ್ ಹಾಯ್ ಶ್ವೇತಾ ಹಾಯ್ ನಿಶಾಂತ್ ಅಂಚನೆ ಆದ್ಯ ಶೆಟ್ಟಿ ಆದ್ಯ ಶೆಟ್ಟಿ ಪಂದರ್ನ ಎಲ್ಯ ಮಗಲ್ನ ಪುದಾರ್ಗೆ ಅಲೆಗ್ ಎನ್ನ ವ್ಲಾಗ್ ಪಂಡ ಮಸ್ತ್ ಇಷ್ಟಗೆ ಮಸ್ತ್ ಖುಷಿ ಆಪುಂಗೆ ತೂಯರೆ ಅಂಚನೆ ಅಲೆ ಹಾಯ್ ಪನ್ನಾಗ ಬಾರಿ ಖುಷಿಯೋ ಖುಷಿಗೆ ಅಲ್ನ ಫ್ರೆಂಡ್ ನಕ್ಲೆ ಪೂರ ತೋಚ್ಪದಲ್ಗೆ ಆನಲೆ ಹಾಯ್ ಪನ್ಪುನೇನು ಅಂಚ ಅಲ್ನ ಫ್ರೆಂಡ್ ನಕ್ಲೆ ಪೂರ ಎನ್ನ ವ್ಲಾಗ್ಲ ಶೇರ್ ಮಂತಲ್ಗೆ ಅಲೆ ಹಾಯ್ ಪನ್ಪುನೇನು ತೋಚ್ಪದಲ್ಗೆ ತೂಲ ತೂಲ ಎಂಕ್ ಹಾಯ್ ಪನ್ನೊಂದುಲ್ಲೆರಂದು ಪಂಡಲ್ಗೆ ಅಂಚ ಅಲ್ನ ಫ್ರೆಂಡ್ಸ್ ನಕುಲು ಪೂರ ಸಬ್ಸ್ಕ್ರೈಬರ್ ಮಂತೆರ್ಗೆ thank you so much Aadya thank you very thank you thank you thank you very much. ಬೊಕ ಅಶ್ವಿನಿ ಪೂಜಾರಿ ಹಾಯ್ ಪನ್ಲೆಕ್ಕ ಅಂತ ಪಂತೆರ್ ಹಾಯ್ ಅಶ್ವಿನ್ ಅಶ್ವಿತಾ ಪೂಜಾರಿ ಹಾಯ್ ಪನ್ಲೆಕ್ಕ ಅಂತ ಪಂತೆರ್ ಹಾಯ್ ಅಶ್ವಿತಾ ಬೊಕ ಅಶ್ವಿನಿ ಏ ಪನ್ಪುನಾರ್ ಗಗನ್ ರಾಜ್ ಪಂದೆನ್ನ ಮಗೆ ಆಯಗ್ಲ ಮಸ್ತ್ ಇಷ್ಟ ಇರ್ನ ವ್ಲಾಗ್ ಎನ್ನೊಟ್ಟಿಗೆ ತೂಪೆ ಕುಲೊಂದು ಆಯಗೊಂಜಿ ಹಾಯ್ ಪನ್ಲೆಕ್ಕ ಅಂತ ಪಂತೆರ್ ಹಾಯ್ ಗಗನ್ ರಾಜ್ ಅಂಚನೆ ರೆಡೋನ ಅಮ್ಮನ್ನ ಪನ್ಪುನಾರ್ ಇಸ್ಲೇಲ್ ಹಿಡ್ದು ವಾಚ್ ಮನ್ಪುವೆರ್ಗೆ ಎನ್ನ ಎನ್ನ ವ್ಲಾಗ್ನ್ ಡೈಲಿ ವಾಚ್ ಮನ್ಪುವೆರ್ಗೆ ಮಿಸ್ ಮಲ್ಪಂದೆ ಫೀಲಿಂಗ್ ವೆರಿ ಹ್ಯಾಪಿ ಇನ್ ಪಂತೇರ್ thank you so much ರೆಡ್ಡೋಣ ಬೊಕ ಸರಿತಾ ಪೂಜಾರಿ ಬೆಲ್ವಾಯ್ ಪನ್ಪುನಾರ್ ಹಾಯ್ ಪನ್ಲೆ ಪಂತೇರ್ ಹಾಯ್ ಸರಿತಾ ಪೂಜಾರಿ ಬೊಕ ಶುಭಾ ನಾಗೇಶ್ ಪನ್ಪುನಾರ್ ಎನ್ನ ವ್ಲಾಗ್ ಮಸ್ತ್ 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 ಇಷ್ಟ ಅಂತ ಪಂತೇರ್ thank you so much Shubha Nagesh ಅಂಚಾರ daily comment ಪಾಡ್ವೇರು ಇಂಚೆನೆ ಇಷ್ಟ ಶೋಕ ಆಪುಂಡು ಖುಷಿ ಆಪುಂಡು ಮಸ್ತ್ ಕಮೆಂಟ್ ಪಾಡು thank you so much Shobha ಬೊಕ ಮುಬೀನಾ ಮುಬ್ಬಿ ಪನ್ಪುನಾರ್ ವೆಯ್ಟ್ ಮಲ್ತೊಂದು ಉಪ್ಪುವೆರ್ಗೆ ಎನ್ನ ವ್ಲಾಗ್ ಖುಷಿ ಆಪುಂಡ್ಗೆ ತೂಯರೆ ಮಸ್ತ್ thank you so much Mubina Ashwini Harish ಪನ್ಪುನಾರ್ hi ಪನ್ಲೆ ಅಂದ್ ಪಂತೆರ್ ಹಾಯ್ ಅಶ್ವಿನಿ ಹರೀಶ್ ಪಂಡ ಅರ್ನ ಪುದರ್ ದಿಯಾ ದಿಯಾನ್ ದಿಯಾನ್ ಜೋಗಿ ಇಂದುಂಡು ಹಾಯ್ ಅಶ್ವಿನಿ ಹರೀಶ್ ಬೊಕ್ಕ ವ್ಲಾಗ್ ಇಷ್ಟ ಅಂತ ಪಂತೆರ್ ಬೊಕ ಸೌಮ್ಯ ಅರ್ತಾಲೆ ಹಾಯ್ ಪನ್ರೆ ಪಂತೆರ್ ಹಾಯ್ ಸೌಮ್ಯ ಅರ್ತಾಲೆ ಬೊಕ ಗೀತಾ ಬೈ ಪನ್ಪುನಾರ್ ಅರೆಗ್ ಮಸ್ತ್ ಖುಷಿ ಆಪುಂಡು ಎನ್ನ ವ್ಲಾಗ್ ತೂಯೆ ಮಸ್ತ್ ಕಾಮಿಡಿ ಆಪುಂಡುಗೆ ಮಸ್ತ್ ಜನಕ್ ಶೇರ್ ಮಲ್ದೆರ್ಗೆ thank you so much Geetha by Hema Poojary first time vlog ತೂದು ಸಬ್ಸ್ಕ್ರೈಬ್ ಮಲ್ತೀನಿ ಏಕ್ದಮ್ ನ್ಯಾಚುರಲ್ ಅದೊಂದು ಮಸ್ತ್ ಖುಷಿ and daily vlog miss ಮಲ್ಪಂದೆ ತೂಪೆ ಪಂತೆ Hema Poojary thank you so much Hema Vinaya Aravind ಪನ್ಪುನಾರ್ ಆರು ದೂರದ ಊರುಡುಲ್ಲೆರಿಗೆ ಎನ್ನ ನ್ಯಾಚುರಲ್ ಆದ ವ್ಲಾಗ್ಗೆ ಪಾತೆರ್ನ ಖುಷಿ ಆಪುಂಡುಗೆ ಎನ್ನ ಅರೆಗರ್ನ ಫ್ಯಾಮಿಲಿ ಫ್ಯಾಮಿಲಿ ಲಕ ಫೀಲ್ ಆಪುಂಡುಗೆ ಅರ್ನ ಫ್ಯಾಮಿಲಿ ಪೂರ ನೆನಪು ಆಪುಂಡುಗೆ ಎನ್ನನ್ ತೂನಗ ಎನ್ನ ಪಾತೆರಕ್ಕೆ ಎನ್ನಗ thank you so much Vinaya Aravind Pushpa Kurubar ಪನ್ಪುನಾರ್ ಎನ್ನ ಮಗಲ್ ಅನನ್ಯ ಅಲೆಗೊಂಜಿ ಪ್ರೀತಿಡು ಹಾಯ್ ಪನ್ಲಕ್ಕ ಅಂತ ಪಂತೇರ್ ಹಾಯ್ ಅನನ್ಯ ಎಂಚುಲ್ಲರ್ ಸೌಖ್ಯತೆ ಅಂಚೆನೆ ಹರಿಣಿ ಹರಿಣಿ ಪನ್ಪುನಾರ್ ಜಾಯಿಂಟ್ ಫ್ಯಾಮಿಲಿಗೆ ಅಕಲ್ನ ಎಂಕ್ಲ ಜಾಯಿಂಟ್ ಫ್ಯಾಮಿಲಿ ಪೂರೆರ್ಗ್ಲೊಂಜಿ ಹಾಯ್ ಪನ್ಲೆಕ್ಕ ಅಂತೇರ್ ಹರಿಣಿ ಹರಿಣಿ ಅರ್ನ ಜಾಯಿಂಟ್ ಫ್ಯಾಮಿಲಿಗೆ ಎನ್ನೊಂಜಿ ಬಿಗ್ ಹಾಯ್ ರಶ್ಮಿ ಮಲ್ಪುನ ಬಿಗ್ ಹಾಯ್ ಮಲ್ ಬೊಕ ಎಂಚಿನ ಪನ್ಪೆರ್ ಸೊಲ್ಮೆಲು ಅಂಚಿನ ಅವೇ ಬೊಕ್ಕ ಅರ್ನ ಜೋಕುಲು ನಿಶಾಂತ್ ಬೊಕ ಏಕಾಂತಂದ್ ಹಾಯ್ ನಿಶಾಂತ್ ಪುಟ್ಟ ಹಾಯ್ ಏಕಾಂತ್ ನಿಕ್ಲೆಗ್ಲ ಬಿಗ್ ಹಾಯ್ ಬೊಕ ಆದ್ಯ ಏರ್ಲ ದಾಲ ಪನ್ನಡ ರಶ್ಮಿ ನಿಕುಲು ಇಂಚೆನೆ ಖುಷಿ ಖುಷಿ ಟುಪ್ಲೆ ಅಂಚೆನೆ ಬ್ಲೆಸ್ ಮಂತೆ thank you so much ಆದ್ಯ ಬೊಕ ಸುಪ್ರಿಯಾ ಪ್ರಶಾಂತ್ ಪನ್ಪುನ ರಡ್ಡು ವಾರ ಅಂಡ್ಗೆ ಸಬ್ಸ್ಕ್ರೈಬ್ ಮಂತದು ಡೈಲಿ ಅನ್ನ ವ್ಲಾಗ್ ತೂವೊಂದು ತೂಪೆರ್ಗೆ ದಿನ ದಿನ ಖುಷಿ ಆಪುಂಡ್ಗೆ ತೂನಗ ಈತ್ ದಿನ ಕಮೆಂಟ್ ಮಲ್ದಿಜಿ ಬಟ್ ಇನಿ ಕಮೆಂಟ್ ಮಲ್ಪದೆ ಕುಲ್ಲರಾಯ್ಜಿ ಮಸ್ತ್ ಇಷ್ಟ ಆಪುಂಡು ಅಕ್ಕ ಇರ್ನ ವ್ಲಾಗ್ ಒಂದಂಡೇರು thank you so much Supriya Prashanth ಬೊಕ ನಯನಾಂತರ್ ಪಂಡಿತ್ ಪಂದ್ ಡೈಲಿ ಎಂಕ್ ಕಮೆಂಟ್ ಪಾಡುವೆರ್ ಎಡ್ಡೆಡ್ಡೆ ಕಮೆಂಟ್ ಪಾಡುವೆರ್ thank you so much ನಯನಾಂತರ್ ಬೊಕ ಬಬಿತಾ ಅವಿನಾಶ್ ಬಂಗೇರ ಪನ್ಪುನರೆಗ್ ಮಸ್ತ್ ಇಷ್ಟ ಆಗೆ ವ್ಲಾಗ್ ಎನ್ನ ಮಿಸ್ ಮಲ್ಪಂದೆ ತೂಪ ಅಭಿಜ್ಞಾ ಅಭಿಜ್ಞಾನ ಬರ್ಡೇ ಎನ್ಮ ತಾರೀಖುಗು ಎನ್ ಎನ್ ಅರ್ನ ಮಗಲ್ಗೆ ಅಭಿಜ್ಞಾ ಅರೆಗೊಂಜಿ ವಿಶ್ ಮಲ್ಪಲೆಕ್ಕ ಪಂತೆರ್ many more happy returns of the day Abhijna God bless you may all dreams comes true ಅಂಚೆನೆ ಯಾನ್ ಈ ವ್ಲಾಗ್ ಸಂಡೇ ಬರ್ಪುಂಡ ಮಂಡೇ ಬರ್ಪುಂಡ ಗೊತ್ತುಜ್ಜಿ ಮೇ ಬಿ ಇಂದು ಏಯ್ತ್ಗೆ ಬತ್ತುಂಡ ಆನಿಯೇ ಬಯ್ಯ ಆಪುಂಡು ಈ ವ್ಲಾ wish once again happy birthday Abhijna ಬೊಕ ಉಷಾ ಪ್ಲಸ್ ಪನ್ಪುನರ್ನ ಪೂಜಾ ಅರ್ನ ಮಗಲ್ ಪೂಜೆಗೆ ಟೆಂತ್ಗೆ ಅರ್ನ ಅರ್ನ ಬರ್ಡೇಗೆ ಇಂದು 10th ಆಂಡ ಅಂದು ಮಂಡೇನೆ ವ್ಲಾಗ್ ಬತ್ತನ ಮಂಡೇ 8 ಆದಿಪ್ಪುಂಡು. Advanced happy birthday Pooja. Next the vlog ನೆನಪಾಂಡ ಕುಡರ 10 ತಾರೀಕು 10th 10ಗೆ ಪನ್ಪೆ. ಇಂದು ಅಡ್ವಾನ್ಸ್ ಆದ್ ವಿಶ್ ಮಲ್ಪೆ ಪೂಜಾ. ಅಡ್ವಾನ್ಸ್ಡ್ ಹ್ಯಾಪಿ ಬರ್ತ್ಡೇ ಪೂಜಾ. ಬೊಕ ನಯನಾಂತರ್ ಪಂಡಿತ್ ವೆರಿ ನೈಸ್. ಬೊಕ ಆಯುಷನ್ ಮಸ್ತ್ ಪುಗಾರ್ದೇರು. Thank you so much ನಯನಾಂತರ್. ಬೊಕ ಪ್ರೆಸಿಲಾ ಡಿಸೋಜ ಪನ್ಪುನ ವ್ಲಾಗ್ ಏತ್ ವ್ಲಾಗ್ ಮಸ್ತ್ ಖುಷಿ ಆಪುಂಡು. ಏತ್ ಬೇಜಾರ್ ಇತ್ತುಂಡಲ ಮಾತ ಸರಿ ಆಪುಂಡು. ಮಸ್ತ್ ಮಸ್ತ್ ಖುಷಿ ಆಪುಂಡು ಪಂದ್ ಪಂತೇರು. Thank you so much Priscilla D'Souza. ಅಂಚನೆ ರಶ್ಮಿ ಶೆಟ್ಟಿ ಏರ್ ದಾದ ಏನ ಬೋಡಾಂಡಲ ಪನ್ಲೆ ಇರ್ನ ವ್ಲಾಗ್ ತುಯ್ಯರನೇ ಒಂಜಿ ಖುಷಿ. ಲವ್ಲಿ ಫ್ಯಾಮಿಲಿ ಇಂಚೇನೆ ಖುಷಿ ಖುಷಿ ಟುಪ್ಲೆ ಪಂತೇರು. Thank you so much Lakshmi Shetty. ಬೊಕ ಲಿಟಲ್ ಸ್ಟಾರ್ ಗ್ಯಾನ್ ಪಂತೇರು ಇರ್ನ ಮ್ಯಾರೇಜ್ ಸ್ಟೋರಿನ ಪನ್ಲೆಕ್ಕ ಖಂಡಿತ ಪನ್ಪೆ ಒಂಜಿ ದಿನ. ಅವು ಯಾನ್ಲಾರ್ಲ ಒಟ್ಟಿಗೆ ಕುಲೊಂದೆ ಪನ್ಕ ಇಟ್ಟು ಒಟ್ಟಿಗೆ ಕುಲೊಂದೆ ಪನೋಡು ಆಪುಂಡು. ಪಂಡ ಐಟೊಂತೆ ಚೊರ ಪೆಟ್ಟು ಪುರ ಮಂತ್ ಮಂತದೆ ಪನೋಡು ಚೊರ ಪೆಟ್ಟುದಾಯ ಪಂಡ ಎಂಗಲ ಅರೇಂಜ್ ಮ್ಯಾರೇಜ್ ಐಕ್ ಅಂಚದ ಆಲೇಜಿ ಪಕ್ಕಡ್ ಜಸ್ಟ್ ಫನ್. ನಿಕ್ಲೆಗೊಂಜಿ ಪಂಡಿನಿ ನಿಕ್ಲೆಗೊಂಜಿ ಖುಷಿ ಆಯ್ರೆ. ಬೊಕ್ಕ ಮಮತಾಜ್ ಹರುಣ್ ವ್ಲಾಗ್ ಸೂಪರ್. ಆರ್ ಏಪಲ ಬಾವಾಗ ಲೈಕ್ ಕೊರ್ಪಿನಿ. ಆ ಏಪಲ ಎನ್ನ ವ್ಲಾಗ್ ಲೈಕ್ ಕೊರ್ಪಿನಿ. ಆಂಡ ಈ ಎಂಕನ ಗೋಬಿ ಫ್ರೈ ಇಲ್ಲ ಕ್ಯಾಪ್ಸಿಕಮ್ ಫ್ರೈ ದೆಟ್ಟು ಬಾವಾಗೆ ಲೈಕ್. ಈರು ಮಸ್ತ್ ಲಕ್ಕಿ ಬಾವ ಇರಗೆ ಹೆಲ್ಪ್ ಮಲ್ಪೆ ಸುಮಾರು ಮಲ್ಲ ಕಮೆಂಟ್ ಮಾಡಿದೆ. Thank you so much Mamtaz Arun. ಅಂಚನೆ ರೇಖಾ ರೇಖಾ ಬಂತೇರು ಇರ್ನ ವ್ಲಾಗ್ ತುಯ್ಯರ್ನೇ ಒಂಜಿ ಖುಷಿ ಮಸ್ತ್ ಇಷ್ಟ ಆಪುಣೊಂದು. ಬೊಕ್ಕ ಮಗಲೆಗ್ಲ ಮಸ್ತ್ ಇಷ್ಟ. ಅಣ್ಣನ್ ಬಾಲೆನ್ ಕೇಂಡೆ ಪನ್ಲೆ ನಂಡೆರುಂದೆ ಇರೇನು ರೇಖಾ ರೇಖಾ ಪನ್ಪುನಾರು ಕೇಂಡೆರು. ಅಣ್ಣನ ಲೆಕ್ಕೊಡು ರೇಖಾ ರೇಖಾ ಇರೇಗ್ಲ ಇರ ಮಗಲೆಗ್ಲ ಬಿಗ್ ಹಾಯ್. ಆಯುಷ್ ಹಾಯ್ ಪನ್. ಬೊಕ ಪ್ರಿಯಾ ಕೋಟ್ಯನ್ ಪನ್ಪುನಾರು ಹಾಯ್ ಎಂಚಲ್ಲಾರು. ಯಾನಿರ ವ್ಲಾಗ್ ವೆಯ್ಟ್ ಮಲ್ತೊಂದು ಇತ್ತೆ ಕಂಡೆರು. ವ್ಲಾಗ್ ಪಾಡಿ ಕುಡ್ಲಾರು ಕಮೆಂಟ್ ಪಾಡಿಯರು. ಯಾನಿರ ವ್ಲಾಗ್ ವೆಯ್ಟ್ ಮಲ್ತೊಂದು ಇತ್ತೆ ಕಮೆಂಡೇರು. Thank you so much Priya Kotian. Thank you very much. Okay ಇನಿ ಈತ ವ್ಲಾಗ್ ಇಡೆಗ್ ಮುಗಿಪ್ಪೆ. ಯಾನ್ ಪಾತೆರ್ನನೆ ಸುಮಾರು ಒಂಜಿ ಆಂಡ್ ನನ ತಿಕ್ಕಗ ನಮ್ಮ ಎಲ್ಲದ ವೀಡಿಯೋಡು ಎಲ್ಲ ಸಂಡೆ ನೇರ್ದು ಗಮ್ಮತ್ ಮನ್ಪುಗ ನೇರ್ದು ಕಾಮಿಡಿ ಮನ್ಪುಗ ನಿಕ್ಲೆ ನೇರ್ದುಲ ಜಾಸ್ತಿ ತೆಲಿಪಾಗ ಅಡೆ ಮುಟ್ಟ ನಿಕುಲ್ಲ ಕಾಪ್ಲೆ ಯಾನ್ಲ ಕಾಪ್ಲೆ ನೆಟ್ ಪುದರ್ ಇಜ್ಜಾಂದ ಯಜಮಾನ್ರೇನ ಉಂಡ ಒಲಾಂಡಲ ಎರೆಗಣ್ಣ ತೋಜುನ ತುಲೆ ಯಜಮಾನ್ರನ ಪುದರ್. ಎಂಚೆ ರೋಜು ಅಟ್ಲೇ ರೋಜು. ಪಕ್ಕಡೊಂದು ಟೈಮ್ ಪಾಸ್ ಮೆಹಂದಿ ಓಲ ಫಂಕ್ಷನ್ ಇಜ್ಜಿ. ಓಕೆ ಈ ವ್ಲಾಗ್ ಇಡೆಗ್ ಮುಗಿಪ್ಪೆ. ಇಡೆ ಮುಟ್ಟ ಬತ್ತಾರು ನಿಕ್ಲು ಮಾತ್ರ ತೂದು ತೆಲಿಪೋಡ್ಚಿ. ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಎಲ್ಲ ಎನ್ನ ವ್ಲಾಗ್ ತೂದು ತೆಲಿಪ್ಲಕ ಮನ್ಪ್ಲೆ. ಅಕಲನ ಮನಸ್ಸು ಬೇಜಾರು ಕಮ್ಮಿ ಆವಡೆನ್ನ ವ್ಲಾಗ್ ಅಂತದು ಅಕುಲ್ಲ ಖುಷಿ ಖುಷಿ ಟಿಪ್ಪಡು ಅಕುಲ ತೆಲ್ತೊಂದು ಇಪ್ಪಡು. ನಿಕುಲ್ಲ ತೆಲ್ತೊಂದು ಉಪ್ಲೆ ಅಕುಲ್ಲ ತೆಲ್ತೊಂದು ಇಪ್ಪಡು ಎಂಕುಲ್ಲ ವ್ಲಾಗ್ ತೆಲ್ತೊಂದು ಇಪ್ಪ. ಈ ವ್ಲಾಗ್ ಇಡೆಗ್ ಮುಗಿಪ್ಪೆ. ಇಡೆ ಮುಟ್ಟ ಬತ್ತಾರ ಒಂಜಿ ಲೈಕ್ ಕೊರಂದೆ ಪೋಡ್ಚಿ. ಅಂಚನೆ ನಿಕಲ ಲವ್ಲಿ ಕಮೆಂಟ್ಸ್ ಪಾಡಂದೆ ಮರ ಪಾಡಂದೆ ಪೋಡ್ಚಿ. ಕಮೆಂಟ್ಸ್ ಪಾಡ್ರೆ ಮರ ಪೋಡ್ಚಿ. ನಿಕಲ ಕಮೆಂಟ್ಸ್ ಇಂಕ್ ಪ್ರೀಶಿಯಸ್. ಓಕೆ ತಿಕ್ಕಗ bye bye, take care, love you all.